ದೇವರ ಕೊರನಂಚಿನ ಪೊರ್ಲ ಗಂಟೆದ ತೂವೊಂದುಲ್ಲರ ನಿಕ್ಲ ನಮ್ಮ ಟಿವಿ ಯಾನ ನಿಕ್ಲ ರೂಪೇಶ್ ಟಿ ಶೆಟ್ಟಿ ಅಂಚನೆ ಮೂರ್ದು ಬರ್ಪುನಂಚಿನ ಪೊರ್ಲ ಕಾರ್ಯಕ್ರಮ ಅವು ಖೇನ್ ಪ್ರಾಪರ್ಟೀಸ್ ಬಲೆ ಮೂಜಿ ಅಂಚನೆ ಈ ಒಂಜಿ ಲೇಸಿನ ಉಂಡು ಮಲ್ತಿನಂಚಿನ ನಮ್ಮ ಮೋಗದ ವಿಜಯನಾಥ ವಿಠಲ್ ಶೆಟ್ರು ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಬತ್ತಜಿನಾಣ ಈ ಕಾರ್ಯಕ್ರಮ ಶುರುವಾಯಿರ ಸಾಧ್ಯನೇಜಿ ಖಂಡಿತವಾದ್ಲ ಅಕಲ್ ನಮ್ಮೊಟ್ಟುಗುಲ್ಲರು ಸುರುಕಾದ ವಿಜಯನಾಥ ವಿಠಲ್ ಶೆಟ್ರಿಗೆ ಜೊರಾಯಿನ ಚಪಾಳೆ ಗುರ್ಲೆ ಅಂಚನೆ ಆರನ್ ಎದುಕುನ್ಗ ಅಂಚನೆ ನಮ್ಮ ಟಿವಿದ ಆಡಳಿತ ನಿರ್ದೇಶಕರ ನಂಚಿನ ನಮ್ಮ ಮೋಕೆದ ತೆಲಿಕೆದ ಒಂಜಿ ರಾಜೇಂದ್ರ ಪನ್ಲಿ that is ನಮ್ಮ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಅರೆಗ್ಲ ಜೊರಾಯಿನ ಚಪಾಳೆ ಕೊರ್ಲೆ ಅರೆಲ್ಲ ಎದುಕುನ್ಗ ಅಂಚನೆ ನಮ್ಮೊಟ್ಟಿಗೂ ಮುಖ್ಯ ಅತಿಥಿ ಆದ ಇದ್ದೀರಿ ಮುಂಬೈ ಹಿಡಿದು ತುಳುನಾಡಿಗೆ ಬತ್ತಿನ ಅಂಚನೆ ನಮ್ಮ ಮೋಕೆದ ಹರೀಶ್ ಶೆಟ್ರು ಸೊ ಅರೆಗ್ಲ ಜೋರಾಯನ ದಾಟಿ ಬಿಡ್ಲೆ ಅರೆಲ್ಲ ಎದುಕುನ್ಗ ಅಂಚನೆ ಈ ಕಾರ್ಯಕ್ರಮ ಈತೊಂಜಿ ಬುರ್ಲ ಗಂಟೆ ಮೂರ್ದು ಬರೋಡು ನಾಡ ಸುಮಾರು ಜನ ಕಾರಣೀಭೂತರಲ್ಲಿ ಅಗ್ಲೆಗ್ ಸುರುತ ಸೊಲ್ಮೆನ್ ಸಂದಾಯಿಜಿ ನಾಡ ಮಲ್ಲ ತಪ್ಪಾಪುಂಡು ಸುರುಕಾದ Kane properties A K builders and developers citadel builders and developers ಅಂಚನೆ Mata builders and developers Aruna masala ಅಂಚನೆ sun premium refined sunflower oil ಮೆಗ್ಲಿಕ್ ಮಾತೆರೆಗಳ ಉಡಲ್ ನಿಂಜಿನ ಸೊಲ್ಮೆನ್ ಸಂದಾವೊಂದುಲ್ಲ ಅಂಚನೆ ಈ ಒಂಜಿ ವೇದಿಕೆದ ವಿಚಾರ ಪನೋಡು ನಾಡ ಕಲಾವಿದೆ ಎಂದು ಇತ್ತಿ ಬೊಕ್ಕ ತುಳುನಾಡು ಇತ್ತಿ ಬೊಕ್ಕ ಆಯೆ ಈ ಒಂಜಿ ವೇದಿಕೆಗೆ ಬರೋಡು ಪನ್ಪುನಂಚಿನ ಮಲ್ಲ ಕನನ್ ದಿವೊಂದು ಅಂಚಾದ್ ಇತ್ತ ಬರ್ಪುನಂಚಿನ ಒಂಜಿ ತಂಡದ ಬಗ್ಗೆ ಪನೋಡು ನಾಡ ಶ್ರೀ ವಿನಾಯಕ ಗೆಳೆಯರ ಬಳಗ ಮಂಗಳೂರು. ಸೊ ಒಂದೇಟು ಈ ತಂಡಡು ನಾಲ್ ಜನ ಕಲಾವಿದನಕಲ್ಲ ತುಳುನಾಡು ಪುದರ್ ಮಲ್ತಿನಂಚಿನ ಕಲಾವಿದನಗಲು ಅಗಲು ಬನ್ನಗ ನಿಕ್ಲೆ ಗೊತ್ತಾಪುನಕ್ಲು ಏರು ಬಂದು ಜೋರಾಯನ ಚಪ್ಪಾಳೆ ಕೊರ್ಲೆ and please welcome Shri Vinayaka Geleyara Balaga Mangaluru. ಮಾರಿ ಆತ್ಮಗೆ ನುಕ್ಷ ಮಾರಿ ನ ಪುಟೆಯ ಓ ರಾಮ ಇತ್ತು ಬೇಗ ಏನು ಉಳೆ ಬತ್ತಾದ್ನು ಕರ್ಮಣ ರೋಸ ಒಂದು ಎಂದಾಯ್ತು ಉಂತ್ಲೆ ಸಾವು ಯಾರಿಗೂ ನರ್ವಸ್ ಆತಿಗೆ ನಿಕದಾತಿ ಕಂಟ್ರೋಲ್ ಕಂಟ್ರೋಲ್ ಆಂಡ ಆಂಡ ಆಂಡ್ ಬೈತಿನ ಮಾತಾ ಬಿನ್ನೆರ್ಗಳ ಉಟಲ್ ಜಿಂಜಿ ಸೊಲ್ಮೇಲ್ ಸಂದ ಒಂದು ಇನಿ ಬೆಂಡಿ ಯುವಕರ ಸಂಘದ ಬೆಂಡಿಂಚಿನ ತುಂಡಿಯ ತುಂಡಿ ಯುವಕರ ಸಂಘದ ಪೆರ್ಮದ ಕಾರ್ಯಕ್ರಮ ಶೌಚಾಲಯ ಉದ್ಘಾಟನೆ ಅವಿನ ನಿಖಲ ಪಣಿಯರ ಮಸ್ತ್ ಖುಷಿ ಒಂದು ಅಂಚನೆ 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 ಸುರುಕಾದಿಂದ ಕಾರ್ಯಕ್ರಮದ ಉದ್ಘಾಟನೆಗೆ ಬರ್ಪಿನ ಬಿನ್ನೆರ್ ನಕ್ಲೆಗ್ ಪುಲಾವ್ ಪುಲಾವ್ ಹತ್ತು ಹತ್ತು ಆ ಪೊಳಪು ಪೊಳಪು ಇತ್ತೆ ನಮ್ಮ ಸುರುತ ಬಿನ್ನೆರಾಯಿನ ನಮ್ಮ ಊರ್ದಾಯಿನ ಮಾತೇರ್ನ ಕಷ್ಟಕ್ಕೆ ತಿಗಲ ಕೊರ್ಪಿನ ತಿಗಲೆತ್ತಿ ಬೆರಿ ಕೊರ್ಪಿನ ಬೆರಿ ಕೊರ್ಪಿನ ಕೊಕ್ ಕೊಕ್ ಕೋದಂಡರಿಯಾ ಸಾವು ಎಂಕಿದಾಯ ಪೊಡಿ ಅಟ್ಟವ್ರು ಸಾವು ಆ ಕೋದಂಡರಿಗೆ ವೇದಿಕೆ ಬರೋಡು ಬಂದು ಕೇನೊಂದುಲ್ಲೆ ಅಯ್ಯೋ ಮೇರ್ ಬರ್ಪಿನ ಟೈಮ್ ಆಯ್ತು ಅಂತ ಸನ್ನಿ ಸ್ವಾಮಿ ಕೊರಗ ಜೋರ ಕಡ ಪುಡ್ಲೆ ಮಾರ್ರೆ ಬತ್ತೀರಿ ಅಮ್ಮೇರು ಬತ್ತೀರಿ ಅಮ್ಮೇರು ಬತ್ತೀರಿ ಬಿನ್ನೇರು ಬತ್ತೀರಿ ಬಿನ್ನೇರು ಬತ್ತೀರಿ ಅಣ್ಣ ಅದೇ ದಾದಾ ಬನ್ನಗಡಂತ ಪೊರ್ತಾಂಡ ತಮ್ಮೆ ಅನ್ನಣ್ಣ ಬೇಗ ಬರೋಡು ನೆನ್ನಿದ್ದೀನಿ ಮೇ ఒకదాని ಲೇಟ್ ಒಂಜಿ ಭಜನೆದ ಕಾರ್ಯಕ್ರಮ ಇತ್ತಂದೆ ಅವು ಮುಗಿತ ಬನ್ನಗ ಒಂಜಿ ಗೋರಿ ಉದ್ಘಾಟನೆ ಕೋರಿದ ಕೋರಿ ಅತ್ತು ಮೇ ಮಾರಿ ಗೋರಿ ಮೇ ಓ ಇರ್ನನೆ ಓ ಮಗ್ಗ ಯಾನು ಜೀವಡು ಪುಡಗನೆ ಜೀವಪ್ಪ ಗೋರಿ ಕಟ್ಟಿ ಬೇ ಬೊಕ್ಕಿರ್ನಿ ಬೇತಕಲ ಗೋರಿ ಉದ್ಘಾಟನೆ ಬೇ ಓ ಬೇತಕಲ ಗೋರಿ ಅವು ಮುಗಿತಿದ್ದ ಬಣ್ಣಗ ಏನೊಂಜಿ ದೋಸ್ತಿನ ಫೋನ್ ಬೇ ಅಣ್ಣ ಓಲರನ್ನ ಎನ್ನ ಇಲ್ಲೊಕ್ಕೆಲಿಗೆ ಸುರೂತ ಕಾಕ ಜೀರೆ ಕೊಡ್ತೀನಿ ಸುರೂತ ಪೇರು ಈರ್ ಬರೋಡು ಪುಂಡ ಓದು ಪೇರು ಕಾಂಡ ಬಟ್ಟೆ ವೆಚ್ಚ ಎತ್ತಿನ ಮೇ ಅಂಜ ಪೇರು ಪರ್ದು ಬತ್ತೆ ಬುರ್ಜಿ ಅವಡೆ ಪೊರ್ತಾದ ಬತ್ತೆ ಲೆಕ್ಕ ಸರ್ವ ಸಮಸ್ಯೆ ಸಮಕೆನೊಂದು ಯಾರು ಇರು ಕುಲ್ಲುವೆ ಅಣ್ಣ ಕುಳ್ಳಿಯರ ಓ ಅತ್ತೆ ಜೈದಿನಿ ಅತ್ತು ಕೇನಿ ಮಾರ್ರೆ ಓದಿ ಓದಿಯಾ ಆ ಓದು ಅಣ್ಣ ಅಂಚನೆ ನನ್ನವರು ಬಿನ್ನೆರಾಯನಂಚಿನ ಗಿರಿಕಿಟ್ ತಲೆಗೆ ಪಾತ್ರನ ಗಿರಿಕಿಟ್ ಗಿರಿಯಪ್ಪನೆ ವೇದಿಕೆ ಬರೋಡು ಬಂದು ಕೇನೊಂದುಲ್ಲ ಆರು ಒಳ್ಳೆ ಮಾರ್ರೆ. ನಮ್ಮ ಅಮ್ಮೇರು ಬರಂದುಲ್ಲರು ಬರಡು ಬರಡು. ಅಮ್ಮೆ. ಏ ಅತ್ತಿ ಬಿನ್ನೆ ಕುಡಿഞ്ഞು ಬಿನ್ನೆ. ಬಲೆ ಬಲೆ. ಯಪ್ಪೋ ಅಣ್ಣ. ಬರಿಯರೆ ಬೇಗ ಬೈದೆ. ಅಂದ. ಬಂದಾಗ ಎಂಕಲ್ಲ ನಿರಕರಡು ಪುಂಜೋಲ್ ಒಂಚೂರು ಗಲಾಟೆ ಬಂದಿತ್ತು. ಅಂಚ ಆ ಗಲಾಟೆ ನಮ್ಮ ನಿರಕರಡು ಸೋಷಲ್ ವರ್ಕರ್ ಆಯ್ತಾ? ಅನ್ನ, ಅನ್ನ. ಪುಂಜೋಲ್ನ ಗಲಾಟೆ ಬಂದ ಹೆಂಗ ಆಪುಜಿ ಎಂಕ ಪುಂಜೋಲ್ ಬಂಡ ಬಾರಿ ಮೋಕೆ. ಅದೇ ಪುಂಜೋಲ್ನ ಗಲಾಟೆ ಸಮಾಧಾನ ಮಲ್ತು ಅಕ್ಲೇನ್ ಮಾತ ರಾಜಿ ಮಲ್ತದೆ ಅನ್ ಬತ್ತೆ. ಅಂದ. ಬನ್ನಾಗ ಬನ್ನಾಗ ಅನ್ನ ಬುಡದಿಲತ್ತಲ್ಲ ಪುಂಜೋಲ್ನ ಗಲಾಟೆ ಈರ್ದಾಯ ಬೋತೀನಿ ಎಂಕ ಡಬ ಡಬಣ ಆಗ್ಬಿಡಿ ಅಲ್ಲ. ಬಾಕದಾಗೆ ನಾಚಿಕೆಟ್ಟೊಂದು ಪೊಂಜೊಲ್ಲ ಗಲಾಟೆ ಬುರ ಬೋತೀನಿ. ಎಂಕಲ್ಲ ಎರಡು ಗಲಾಟೆ ಬೊಕ್ಕ ಬಿದ್ದಾಡ್ನಾಗ ಎಂಕಲ್ಲ ಕೋರ್ದಕಿ ನೀನ್ ಗಿಡಿಗೊಂತೀನಿ ಮಾರೆ. ಓ ರಾಮದೇವರ. ಬಲ್ತೇನೆ ಆಡ ಗಿಡಿ ಬಿತ್ತಿಡು ಬಲ್ತೀನಿ ಆ ತಿರ್ತಿಡು ಬಲ್ತೀನಿ. ಅಂದ. ಅಂಚ ಬರ್ತಾನೆ ಕೈತಲ್ ಕೈತಲ್ ಅನ್ನಾಗ ಎಂಕಲ್ಲ bike the tyre puncture ವಾ. ಅಂಚ ಲೇಟ್ ಆಗಿ. ನಮಸ್ಕಾರ ಜವನೇ ನರಸಬೇನಾ ನರಸೋಚಿ ನರಸೋಚಿ ದೇವರುಳ್ಳಿ ಯಾರು ವಾಲ್ಕೊಲ್ಲುನು. ಮುಲ್ಗುಲ್ಲೆ. ಆ ಕಕೆ. ಮುಲ್ಗುಲ್ಲೆ. ಆ ಮುಲ್ಲ ಜವನೆಂಚ ನರಸಬೆ ಓದು ಮಗ. ಓಕೆ ಮುಂತೆ ನರ್ವಸ್ ಒಂದೊಂದು. ಪಂಬೆ ನರ್ವಸ್ ಆಪು ನಿಂಗೆ. ನಮ್ಮ ಕಾರ್ಯಕ್ರಮದ ಮಟ್ಟಿಗೂ ಸೇರೊಂದಿನ ಮಾತೆಗಳು ಸ್ವಾಗತ ಕೋರೊಂದು ಎಂಚಿನ? ಕೋರೊಂದು ಕಾರ್ಯಕ್ರಮದ ಸುರುಕಾದ ಪ್ರಾರ್ಥನೆ. ಪ್ರಾರ್ಥನೆ. ನೀವು ರಡ್ಡು ಜೋಕ್ಲೈನ್ ಕಡಪುಡು ರಡ್ಡು ಜೋಕ್ಲೈನ್. ಜೋಕುಲ್ ಬೈತೇರಿಯಾ? ಜೋಕುಲ್ ಬೈತೇರಿ. ಜೋಕುಲ್ ಬೈಚಾರ ನಿತ್ತ ಮರ್ಯಾದೆ ನಂದ ಸ್ವಾಮಿ ಕೊರಗಾಚೆ ಹಿರೇ ಕಾಪುಡಿ ಯಾನಿ. ಜೋಕುಲ್ ಬೈತೇರಿ ಪ್ರಾರ್ಥನೆ. ಅಲ್ವೇ ಅಣ್ಣ ಒಂದು ಪ್ರಾರ್ಥನೆ ಪನ್ಪುನ ಜೋಕುಲ್ ಬೈಜೇರಿ ನಿಕ್ಲೆ ರಡ್ಡೆ ಎರಡಲ್ಲ ಪ್ರಾರ್ಥನೆ ಪಂಟ ಮಿನಿ ಗೊತ್ತುಂಡ. ಇಂಚಿನ ಮಾತಿರೋಂಬೆ. ಅದೇ. ಆಯ್ತ ಮಂಡೆ ಚಿಮನ್ ಪೊರ್ಚಿ. ಈ ಜನ ಕೆಡ್ಡ ಪ್ರಾರ್ಥನೆ ಗೊತ್ತುಂಡು. ಒಂದಾ? ಈ ಜನ ಕುಟುಂಬನೇ ಭಜನೆ ಭಜನೆದನಾ? ಮಾರನದ ಬುರವನ್ ಪೇರು. ಅತ್ತ ಮರ್ಯಾದೆ ಬೋಪಿನ ಕಾಲೋಡು ಮರ್ಯಾದೆ ಪೋವನ ಅಂಡ ಒಂದು ಪ್ರಾರ್ಥನೆ ದುಂಬು ಬಾನಂತೆ ಇತ್ತೆ ಮಾತೆ ಹಿಂಗೆ. ಅಲ್ಲೇ ರಡ್ಡು ಗಿಟ್ಟ ಅಲ್ಲೇ. ಮರ್ಯಾದೆ ಪ್ರಶ್ನೆ. ಒಂದು ಪ್ರಾರ್ಥನೆ ಬಂದಾಗ ಎನ್ನ ಅಮ್ಮೇರು ಬಾರಿ ಪ್ರಾರ್ಥನೆ ಬನ್ನೊಂದಿತ್ತೆ. ಅಂದ. ಆರು ಪದ್ಯ ಬನ್ನೊಂದೇ ಬರ್ಸ ಬರ್ಪ ಒಂದಿತ್ತೆ. ಅಂದ. ಆರು ಪದ್ಯ ಬನ್ನೊಂದು ಬರ್ಸ ಬನ್ನಾಗನೆ ತೀರ್ಪೋಯ್ನಿ. ಅವೆಂಚ ಮಾರ್ರೆ? ಅವು ಬರ್ಸ ಬರಿಯಾರ ಯಾರು ಪದ ಬಂತೀನಿ ತೆಡ್ಲು ಫನಂದ ಬೈದು. ಓ ರಾಮ ದೇವರೇ. ತೆಡ್ಲು ಹಾಕಿ ತೀರ್ಪೋಯ್ನಿ. ಅಂದ. ಅಂದ. ಅಂಚೈತ ಯಾನು ಪ್ರಾರ್ಥನೆ ಮಾಡು. ಅಲ್ಲಿ ಪ್ರಾರ್ಥನೆ ಸೂರ್ಯ ಗಣಪತಿ ಗಚ್ಚಿರಿ. ಗಜಮುಖನೇ ಗಣಪತಿಯೇ ನಿನಗೆ ವಂದನೆ. ಎಂಕ ಇನ್ವಾಲ್ವ್ಮೆಂಟ್ ಜಾಪೇನು ಇನ್ವಾಲ್ವ್ಮೆಂಟ್. ಆದ ಮನ್ಪುಲೆ ಮಾರ್ರೆ ಇದು. ಗಜಮುಖನೇ ಗಣಪತಿಯೇ ನಿನಗೆ ವಂದನೆ. ರಂಗ ಪಾಂಡುರಂಗ ವಿಠಲ ಏಕೆ ದೂರಾದೆ ಎಲ್ಲಿ ಮರೆಯಾದೆ ವಿಠಲ. ಓಟಿಗೆ ಬಲಿಪುನಟಿಗೆ. ಹೌದು. ಲೇ ಇರ್ನ ಭಕ್ತಿಗೆ ಮೆಚ್ಚಿದೆ ವಿಠಲ ರಾవులు ಎದುರೆ ಕುಲ್ದೆ ರವೆ ಪ್ರತ್ಯಕ್ಷ ಆಗಿ ಇದಲ್ಲ ಮಂಡೆ ಚನ್ಪೊರ್ಚಿ ಪ್ಲೇಟ್ ತಿರ್ಗಡ್ ಬಾಡ್ಲೆ. ಯಾ ಬಂಡಿಜ ದೇವರ ಬರ್ತೀರಿ. ಬಾಡ್ಲೆ ಬಾಡ್ಲೆ ತಿರ್ಗಡ್. ಶಿವನೇ ಶಿವಪ್ಪ ಕಾಯೋ ತಂದೆ ಮೂರು ಲೋಕ ಕಾಯೋ ಸ್ವಾಮಿ ಹಸಿವೆಯನ್ನು ತಾಳಲಾರೆ ಕಾಪಾಡಯ್ಯ ಶಿವನೇ. ಅಪ್ಪ ಇಂಚಿನ ಬಲಿಪುನಿ. ಶಿವನ್ನೇ. ಶಿವೆಲ ಬಲಿಪೇರು ನೇ ಪ್ರತ್ಯಕ್ಷ ಆದಿ ವಿಠಲೆಲ ಶಿವೆಲ ರಡ್ಡಿ ಜಲ್ಲ ಎದುರು ಪ್ರತ್ಯಕ್ಷ ಆದಿ ಕುಲ್ದೆ ರವೆ. ಹರಿ ಹರಿ ಹರಿ. ಹರಿ ಹರಿಲ ಆರ್ಲ ಕುಲ್ದೇರು ಈ ಬೆನ್ ಬೈ- ಬೈದೇರಿ ಆತ? ಕುಲ್ದೇರು ಮೂಜಲ್ಲ ಕುಲ್ದೇರು ಬ್ರಹ್ಮ ವಿಷ್ಣು ಮಹೇಶ್ವರಲಕ ಮೂಜಿ ಜಲ್ಲ ಕುಲ್ದೇರೆ ಅಕ್ಕಲೆ ಕೈ ಮುಗಿಗ. ಸ್ವಾಮಿಯೇ. ವಿಠಲೆ ಇಂಚಿನೆ ಮಾಲೆ ಬರ್ತಾರೆ. ಇನ್ವಾಲ್ವ್ಮೆಂಟ್ ಬಾರ್ರೆ. ಇನ್ನ ಇನ್ವಾಲ್ವ್ಮೆಂಟ್. ನೇ ಇಂಜಿನ ನೀರು. ಇಂಜ ಮಾಲೆ ಬರ್ತಾರೆ. ಗೆಂದುಂಡ ನಂಗೆ ಕಕುಲ್ ಪಾಡುವೇರು ಮಾಲೆ. ಸೋತುಂಡ ಎಲ್ಲ ಬೇಲೆ. ಅವಳು ಅಂದು. ಅವಳ. ಭಾರಿ ಖುಷಿ ಅಂದೇವೆ ಎಂಕಲ ಮರ್ಯಾದೆ ತೋರಿಸ್ತಾರೆ. ಆಡ ನಾನು ಅಂಜಿನ ಪ್ರಾರ್ಥನೆ ಪಂಡಿತು ಇರ್ನ ವಿಶಾಲ ಗುಣ ತೋಜೈನ ಕಿರ್ಕಿಟ್ ಗಿರಿಯಪ್ಪಣ್ಣಗ್ ಸೊಲ್ಮೆ ಸಂದ ಒಂದು ತುಮ್ಮುಗಾದು ನಮ್ಮ ಅತಿಥಿ ಆಯ್ನ ಕೋದಂಡರ್ಗ್ ರಡ್ಡು ಸ್ವಚ್ಛತೆ ಬಗ್ಗೆ ಪಾತ್ರ ಬಂದು ಕೇನೊಂದಿಲ್ಲ. ಚಕ್ಕೆ. ಇರು ಇರು ಇರು. ಇತ್ತೆ ಯಾನು ಸ್ವಚ್ಛತೆ ವಿಷಯ ಪಾತ್ರ. ರಡ್ಡು ವಿಷಯ ಪಾತ್ರ ಬಾರಿ ಬೇಗ ಅವಡು ಬೇಗ ಅವಡು. ಏನ ಜಲ್ಮಡಿ ನೀವು ಮುಟ್ಟೆ ಅನ್ನು ವೇದಿಕೆ ಕುಲ್ಜಿಲತ್ತಾನೆ ಪಾತಿರ್ದು ಗೊತ್ತಿಜಪ್ಪ. ಮಾತಾಡಿ ಮಾತಾಡಿ. ಆಡ್ ಮಣ್ಣಿನ ರಡ್ಡು ದಕ್ಕಗಂಚಿ. ಬರಿಬೇಕ ಮಸ್ತ್ ಮಾತಾಡ್ಬಾರ. ಓ ಮಾತಾಡ್ಲಿ. ಲೇ ಬಕ ಒಂಜಿಂದತಿ ನಮ್ಮ ಇಂಚಿನನೇ ಉದ್ಘಾಟನೆ ಬರ್ಪುನಿ. ತಂಡ ಸುಲ ಬೆಂದಿರ್ಲ ಬಕ ಕಬಡ್ಡಿ ಕ್ರಿಕೆಟ್ ಪೂರ ಪೋಪುನೆಜ್ಜಿ. ಹೌದೇ? ಡೊನೇಷನ್ ಕೊರಡತ್ತ ಅಂಡ ದುಂಬೆ ಕಟ್ಟುದುಪ್ಪುಂಡು ಧರ್ಮ ಕಾಪುಂಡು ಅಂಚಿ ಹುಡ್ಕ ಇತ್ತ ನಮ್ಮ ಸುಜಾತನ ವಿಷಯ ರಡ್ಡು ಪಾತೆರ ಪಾತೆರಡತ್ತ. ಏರಿಯ ಸುಜಾತ. ಚಕ್ಕಿ. ಸ್ವಚ್ಛತೆ ಬಗ್ಗೆ ಎಲ್ಲ ಬೊಡಿದಿ ಮಾರ ಸುಜಾತ ಅರ್ಧ ಒಂಜಿ ಕಾಂಡ ಬಣ್ಣಗ ಮಾರ್ರೆ ಈತ ಮಲ್ಲ ಮುಗ ಬಾತದ ಕುಲ್ದಾಲೆ ಐಂದಿ ನಾನು ಮಾರಂಡ ಪಾತೆರಂದ ಅಂದ? ಇನಿ ನಮ್ಮ ಪೊರ್ಲಾದ ಬಿದಾಡಿ ಅತ್ತ ಅಲ್ಲಿಗೆ ನಂಜಿ ಸುರಾಂಡ್ they ಓ ಓಡೋಬನೆ ಫಲೆ ಮಾರ್ಕೆಟ್ ಹೋದ್ ಮೀನು ಬಾತ ಬಲ್ಲೆ ಫಲೆ ನಾಚಿಗೆ ಓದ್ತಿನಾರ ಬಿದಾರ್ದು ಬೋಬಂದಿಲಗೆ ಆಂಡ್ ಮಾರ ಐಂದಿನಾರ್ದು ಬಕ್ಕ ಬಾತಿರ್ನತ್ತ ಎಂಕಲಂತ ಖುಷಿ ಅಂಡ್ ಯಾರ ಅಪ್ಪ ಪೋಯ ಮಾರ್ಕೆಟ್ ಹೋದ್ ಮೀನು ಕಲ್ತಂದತ್ತಿ ಅರ್ಧ ಸಾದಿ ಕೂಡ ಮುಟ್ಟಿಜಿ ಮಾರ ಕೂಡ ಫೋನ್ ಅತ್ತಿ ನೇ ಓಯ್ ಲೇ ಇಲ್ಲದ TV repair repair ಅನ್ಪೇರ ಜನ ಲೆಪ್ಪುಲೆ ಟಿವಿ ಹಾಲತ್ತೀನಿ ಆ ಮರದಿ ಲೆಪ್ಪೆ ಬಂಡೆ ಟಿವಿದಾಗ ಅಲ್ಪನಂತ ಫೋನ್ ಮಂತೆ ಮಾರ್ರೆ ಟಿವಿಗಿದಾಗ ಎನ್ನ ಅಡ್ರೆಸ್ ಎನ್ನ ಪುದಾರ್ ಪೂರ ಫನ್ಪೆ ಎನ್ನ ಬರಿಟೋರಿ ಮೈಸಂದೆ ಕಳು ಎಂತುದೇನು ಹೆಂಗ್ ಗೊತ್ತಿಲ್ಲ ಮಾರ್ರೆ ನೇನು ಪೂರ ಕೇಳ್ನಿ ಸೀದೆ ಇಲ್ಲ ಇಲ್ಲಡ ಬೋದು ಎನ್ನ ಬೆಲ್ಲ ಒತ್ತಿನಿಗೆ ನೇ ಏನಾರು ಕೋಲ್ ಅಂಡೇರು ಕಡಪುಡ್ನಿ ಇನ್ನಿಕ್ಕೆಲ್ಲ ಟಿವಿ ಹಾಲಾತನ ಮೊಲ್ಲ ಬಾಕಿಲ್ ದತ್ತಲ್ ಟಿವಿ ನಿಂಚ ತೋಜಾಯಲ್ ಬೇ ಸೋಕಡು ತಿರ್ಗಾಯಿನಿ ಟಿವಿನ ಪದ ಸೀದಾ పోయింది ಓ ದೇವರೇ 32 ಇಂಚಿದೆ ಆ ಗೋಡೆ ಪೋಸ್ಟರ್ ಇಂಚಿನ ಅತ್ತಿಯ ಟಿವಿ ಅಂದು ಮಾರ್ರೆ ಬಕ ಬೋಡ ಕಂಪ್ಲೇಂಟ್ ಕೊಡ್ತು ಬಂದಾಗ ಈತ ಬರ್ತಾಂಡ ಅವಂಚ ಬುಡ್ಕ ಬುಡ್ಕ ಅದೇಗೆ ಮಸೆಲು ನೀ ಆಯ್ ಜನನ ಅಂಚೆನೆ ಈರ್ ಪಾತಿರ್ಲಿ ಯಾನ್ ಉಲ್ಲೇಥ ಆನು ಸಂಚ ಬುಡ್ಕ ಇತ್ತದಾದ ಸ್ವಚ್ಛತೆ ಸ್ವಚ್ಛತೆ ನಮ್ಮ ಓಲ್ಲ ತೂಡ ಮೂಲು ತುಂಡು ಜವಳಿಯರು 10 ಟಾಯ್ಲೆಟ್ ಕತ್ತರಿ ಸ್ವಚ್ಛತೆ ನೇತು ಕಾಪಾಡದೇರು ಬಂದಿದೆ ಇಡೀ ಊರಿಗೂ ಊರಿಗೂ ಗೊತ್ತಾವನುಂಡು ಸ್ವಚ್ಛತೆ ಸ್ವಚ್ಛತೆ ಸುರೂಟ್ ಒಲ್ತು ಸುರಾವಡು ಸುರುಕು ಸ್ಟೇಟ್ ಬ್ಯಾಂಕ್ ಇರ್ದು ಜ್ಯೋತಿ ಇರ್ದು ಬಲ್ಮಾಟ ಬಲ್ಮಾಟ ಅವ್ರದ್ದು ಮಲ್ಲಿಗಟ್ಟೆ ಕದ್ರಿ ಕದ್ರಿ ಇರ್ದು ಬಿಕರ್ನಾಟೆ ಐದು ಬೇಕ ಶಕ್ತಿ ನಗರ ಶಕ್ತಿ ನಗರ ಇಂಚಿನ ಆಜಿ ನಂಬರ್ ಬಸ್ವ ಬಸ್ಸತ್ತ ಸ್ವಚ್ಛತೆ ಸುರೂಟದೆ ನಮ್ಮ ಇಲ್ಲಾರ್ದು ಸುರಾವೋದು ಇಲ್ಲಾರ್ದು ಜಾಲಿಗೆ ಜಾಲ ಇರ್ದು ನೆರಕರೆ ನೆರಕರೆ ಇರ್ದು ಊರು ಊರೂರ್ದು ಜಿಲ್ಲೆ ಜಿಲ್ಲೆ ಇರ್ದು ರಾಜ ರಾಜ್ಯರ್ದು ಇಡೀ ದೇಶಕ್ಕೆ ಸುರಾವಡು ಪಿಂಡ ಬಿಡ್ನ ಹತ್ತು ಮಾರ ಸ್ಪೀಚ್ ಬಂತೀನಿ ಸ್ಪೀಚ್ ಬಂಡೆ ಮಾರ ಆ ತಕ್ಕಲಿ ಜನ ಪಿಂಡ ಬುಡ್ದಾಂಡೈಕ್ ಮಾರಿ ಸಂತ ಸ್ವಚ್ಛತೆ ಸ್ವಚ್ಛತೆ ನಮ್ಮ ಏರಿಗೋಸ್ಕರ ಬಂತಂದಿಲ್ಲ ಜನಕ್ಲೆಗೋಸ್ಕರ ನಾನು ಅರ್ಧ ಪಕ್ಕ ಜನಕ್ಲೆಗೆ ಸ್ವಚ್ಛತೆ ಬರ್ಚಪ್ಪ ಈ ಶೌಚಾಲಯ ಬರೋ ಜನಕ್ಲೆ ಬರ್ಚಿ ನಾನು ಅರ್ಧ ಪಕ್ಕ ನಾಯಿಲೆಗೆ ಶೌಚಾಲಯ ಕಟ್ಟಡು ನಾಯಿಗೆ ಶೌಚಾಲಯ ಕಟ್ಟು ನಾಯಿಗೆಂಚ ಗೊತ್ತಾಪಿ ನಾವು ಶೌಚಾಲಯ ಅಂದು ಅದೇ ನಾಯಿಗೆಂಚ ಗೊತ್ತಾಪಿ ನಾವು ಶೌಚಾಲಯ ಅಂದು ನಾಯಿಗೆ ಓರಿ ಬಾಂಬು ದೀತಿನ ನಾಡೊಂದು ಬಾರ ಗೊತ್ತುಂಡು ಓರಿ ನಾನು ಕೆರ್ತಿನ ನಾಡೊಂದು ಬಾರ ಗೊತ್ತುಂಡು ಶೌಚಾಲಯ ಓಲುಂಡು ನಾಡೊಂದು ಬಾರ ಗೊತ್ತಿಜ ನಾಡೋಡು ಗೊತ್ತಿಜಿ ಲಗನ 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 ಶೌಚಾಲಯ ನನ್ನ ಕಟ್ಟಿಜಿ ಮಾರ ನಾಯಿದ ಸೊರಗಿ ಆಕ ಇಂಚಿನ ಬರಿಟೆ ಅವಲ್ಲ ಕೆನ್ನಲ್ ಇರ್ ಬಾತಿರ್ಲಿ ಶೌಚಾಲಯ ನಾಯಿಲೆಗೆ ಶೌಚಾಲಯ ಕಟ್ಟೋಡು ಐಟೊಂಜಿ ಬೋರ್ಡ್ ಮಾಡೋಡು ಇದು ನಾಯಿಗಳ ಶೌಚಾಲಯ ಅಂದು ಆತತ್ತಿ ಆಯ್ತಾ ತಿರ್ತು ಕೂಡ ಒಂಜಿ ಬೋರ್ಡ್ ಮಾಡೋಡು ಏನಂದು ಇದು ಬೊಗ್ಗಿ ಟಾಯ್ಲೆಟ್ ಇದು ಬೊಗ್ಗುರ ಟಾಯ್ಲೆಟ್ ಅಪ್ಪಗ ಅಪ್ಪಗ ನಮ್ಮ ಭಾರತ ಸ್ವಚ್ಛ ಭಾರತ ಪುಂಡವು ಅವಂಚಿ ಬುಡ್ಕ ಆಡ ಪಲ್ಲೆ ಮಾರ ಮಸೆಲ್ ಚಿಂದ ಮಸೆಲ್ ನ ತುನಗೆ ಫುಲ್ ನರ್ವಸ್ ಆಪುನ್ ಮಾರ ಇಂಚಿನ ಮಾರ I ಜನನೇ ಅಂಚೆನೆ ಮಾರ ಯಾನ್ ಉಲ್ಲತ್ತ ಈರ್ ಪಾತಿರ್ಲಿ ಐತಾ ಮಾತಾಡ ಪಾತಿರ್ಲಿ ಆಡು ಐನ್ ಬುಡ್ಕ ವಿಷಯ ಬರ್ಕ ಉಮಿಲಿ ಉಮಿಲಿ ಆ ಇತ್ತ ನಮ್ಮ ಆ ಏರಿಯಾ ಅಂದು ಏರಿಯಾ ಕುಡೊಂಜ್ ಏರಿಯಾ ಬಕೊಂಜ್ ಏರಿಯಾ ಪನ್ಪ ಏರಿಯಾರ್ದು ಮಲ್ಲ ಏರಿಯಾವೋ ಮಲ್ಲ ಏರಿಯಾ ಉಮಿಲ್ ಒಲ್ತು ಬತ್ತಂಡೆ ಉಮಿಲ್ ಬುಡಿ ಉಮಿಲ್ದ ಪಿಕ್ಚರ್ ತೂನಗ ಜನಕಲು ಪೋಡಿಯರೇ ಆನ ಸಂತೆನ ದಾದೆ ಕುಡ ಮಾರಿನ ಇರ್ನ ಬೋರ್ ಮಂಡೆಗೆ ಉಮಿಲ್ ತುಚ್ಚಿದ ಇರೇಗ ಮಲೇರಿಯಾ ಬರ್ಪಿನ ಬರ್ಚಿ ನಾ ಹಾಕಿ ಆನ ಓಲಲ್ಲ ದಕ್ಕೆಗೊಂಡು ಬುಡ್ಲಂಚಿ ಪೊಡಿಚಿ ಪಾತಿರ್ಲಿ ಉಮಿಲಿ ಉಮಿಲ್ ಉಮಿಲ್ ಒಲ್ತು ಸುರಾಪುಂಡು ಉಮಿಲ್ ಒಲ್ತು ಬರ್ಪುಂಡಿ ಉಮಿಲ್ ಕಲ್ಪನಾ ಚಾವ್ಲನೊಟ್ಟಿಗೆ ಚಂದ್ರಲೋಕ ಬೈದೀನಿ ಅತ್ತ ಚಂದ್ರಲೋಕ ನೀರ್ನ ತಿದ್ದ ಮೇರ್ ಬೈದೀನಿ ಉಮಿಲ್ ಬೊಮ್ಮದಟ್ಟೆ ಬರ್ಪುಂಡು ಬೊಮ್ಮದೊಟ್ಟೆ ಬೊಮ್ಮದಟ್ಟೆ ಎಂಚ ಬರ್ಪುಂಡು ನಮ್ಮ ಬೊಂಡದ ನೀರ್ ಪರ್ಪ ಬೊಮ್ಮದಟ್ಟೆ ನೌಲೆ ದಕ್ವ ಐತಿ ನೀರುಂತುಡು ಐತಿ ಉಮಿಲ್ ಪುಟ್ಟುಡು ಆ ಉಮಿಲ್ ಮಲ್ಲಾದ ನಮಕ್ ಚುಚ್ಚುಡು ಅಲ್ಪ ಸುರಾಪುಂಡು ಆ ಉ ಆ ಉ ಮಲೇರಿಯಾ, ಉ ಆ ಉ ಉ ಡೆಂಗು ಜ್ವರ, ಉ ಆ ಆ ಉ chikungunya, H A H B H C H D ಅಂಚನೆ ಬುಡಿ ಅಂದಂಡ ಎಚ್ ಜಡ್ ಮುಟ್ಟಲ ಬೋಪುಡಪ್ಪ. ಜಡ್ಡು ಮಮ್ಮುಟ್ಟದು చెప్పలేవు. ಯಬ್ಬಾ ನೊಂಜಿ ದಾಯಿ ಉಂತದೆ ರೀ. ಅಗ್ಲ ಪಾ ಪಾತೆರ್ರಿ ಇರ್ ಪಾತೆರ್ರಿ ಆಯಚ್ಚಿನ. ಅವಂಚಿ ಬುಡ್ಕ, ದಾನಂడి. ಅವಂಚಿ ಬುಡ್ಕ ಐಕ್ಯಾಂ ಪಡೊಂದುಲ್ಲ. ನಮ್ಮ ಬೊಂಬದತ್ತೆ ಅಂಚದ ಕೊರ್ಚಿ ಬಲ್ಲಿ ನಮಕ್ ಬೊಂಡದ ನೀರು ಬೋಡು, ಬೊಂಡದ ಬಾವೆ ಬೋಡು, ಬೊಂಬದಟ್ಟೆ ಬೊರ್ಚ ಐಕ್ಯಾನ್ ಪನ್ಪುನಿ. ನಮ್ಮ ಬೊಂಬದಟ್ಟೆನೆ ಆಯನಾತ ತಿನ್ಯಾರ ಪ್ರಯತ್ನ ಮನ್ಪುಗ. ಅಪಗ ನಮ್ಮ ಭಾರತ ಸ್ವಚ್ಛ ಭಾರತ ಆಪುಂಡು. ಅವೇನಂಚ ಬುಡ್ಕ ದಾನೆ ದಾನೆ అయిపోయినా ಆ ಏನಂತದ್ದು ಫುಲ್ ನರ್ವಸ್ ಆತಿ. ಬಕ ಆ ಇಂಚಿನ ಮಸೆಲ್ಲ ಬುಡುವೇನ ಮಸೆಲ್ದ ఏ దాదా పెరుగుంటదಲ್ಲ కంచించి పోపుని మారి సంతే బుಡ್ಕ ಪಾತೆರ್ರಿ. ಇತ್ತನಮ್ಮ ನಮ ದುಮ್ಮೆ ಎಂಚಿತ್ತೆ ಎಂಚ ದುಮ್ಮೆ ಎಂಚೆತ್ತನಮ್ಮ ಎಂಚ ಇಲ್ಲೆಪ್ಪುನ ಏತು ಬಂಗಡ ನಮ್ಮ ಸಾಲೆ ಪೋಂದಿತ್ತ. ನಮ್ಮ ಎಲ್ಲೆಪ್ಪುನಗ ಒಂಜೇ ಚಡ್ಡಂಗಿ ಬಾರ್ದು ಮೇಲ್ ಗಟ್ಲೆ ನಡತದೆ ಕಾಲೇಜ್ ಮೆಟ್ರಿಕ್ ಪೂರ ಮಂತದ. ಇತ್ತದ ಜೋಕ್ಲೆಗೆ ಅಂಚೆನೆ. ಅಂಚೆನಾ? ಅಂಚನಾ? ದಾನೆಂಡು? ಇತ್ತದ ಜೋಕ್ಲೆ ಬೋಡಿ ತಿಲಕ ಡ್ರೆಸ್ ದೆತ್ತು ಕೊರ್ಪ ಇಲ್ಲದ ಬಾಕಿಲಿಗೆ ಗಾಡಿ ಬರ್ಪುಂಡು. ದುಮ್ಮು ನಮ ಅಟ್ಟೆ ಕೊಯ್ದು ಕುಲ್ದು ಅಂಬಿದ ಚಾವಡಿದು ನುಪ್ಪುನೊಂದಿತ್ತ ಬಟ್ಟಲ್ದು. ಸರಿ ಸರಿ. ಒಂಜಿ ನುಪ್ಪು ತಿರ್ತು ಬುರ್ರಗ ಅಪ್ಪೆ ದಾದವನೊಂದಿತ್ತ. ಅಪ್ಪೆ ದಾದವನಂತೇರೆ? ವಾಲೆ ಉಚ್ಚು ಚುಚ್ಚಿನ ಮರ್ದುಂಡು ನುಪ್ಪು ಚುಚ್ಚಿನ ಮರ್ದು ಇಜ್ಜಿಂದೆ ಆಯ್ಕೆ ನಮ್ಮ ಅವೇ ನುಪ್ಪುಡು ಬಟ್ಟಲ್ ಬಾರ್ದು ಪೀರ ನೊಂದಿತ್ತ. ಇತ್ತದ ಜೋಕು ನುಪ್ಪುಂಡು ಪನ ಇತ್ತದ ಜೋಕುಲೆಗಿಂಚಿನ chicken fried rice, egg fried rice, noodles, ಬೊಕ್ಕ kebab, gobi manchurian, Lay's, Kurkure, ಬೊಕ್ಕ ಕಿಂದರ ಜೋಗಿ, ಬೊಕ್ಕ ಇಂಚಿನ ಪ್ಯಾಕ್ ಮಂತಿರವು ಇಂಚಿನ ಮನ್ಪಿರವು pizza burger burger. నేను ಮಾತ ನಮ್ಮ ಕೇನಿ ಮೋಕೆನೆ ದೆತ್ತು ಕೊರ್ಪ. ಅಂಕಲ್ ದಾದವೇ ಜೀರಿಗೆ ಪೊನ್ನ ಅಬ್ಬಾ. ಅಂಕಲ್ ಇರ್ನ ಪಾತ್ರನ ಬೇಗ ಭಾಷಣ ಮಲ್ತದ ಬೇಗ ಜಾಲೆ ಎಂಗ್ಲಿಗೆ ನೆಕ್ಸ್ಟ್ ಡ್ಯಾನ್ಸ್ ಉಂಡು ನಾಟಕ ಉಂಡು ಗೊತ್ತುಂಡೆ. ರಡ್ಡಿ ಗೀಟ್ ಪನ್ಪೆ ರಡ್ಡಿ ಗೀಟ್ ಹತ್ತು ನಾಲ್ಕು ಗೀಟ್ ಪಲ್ಲೆ ಬೇಗ ಅವರ ಮುಗಿಪಾಲೆ ಎಂಗ್ಲಿ ಕಾತೊಂದುಲ್ಲ ಅವಳು ಬೊಕಂಚಿನ ನಾವು ಬೆಚ್ಚಾಪುಂಡು ಬೊಕ. ದೇವರ ಏನ ಜಲ್ಮಟೇನ ಬೊಡಿದಿ ಸಮೇತ ಈ ನಮ್ನೆ ಮಂತಿ ಜಲಪ್ಪ. ఒక ಈರ್ಲೆ ಏತ್ ಕೊಜೇಲ್ ಪುಡಿ ಆಡೆ ನಮ್ಮ ನೇನು ಇಸೈನ ಬುಡ್ಕ ನನ್ನನ್ ಇಸಾಯಕ ಬರ್ಕ ಇತ್ತ ಜೋಕ್ಲೆಗೆ ಡ್ಯಾನ್ಸ್ ಉಂಡು ನಾಟಕ ಉಂಡಿಗೆ ಐಕ್ಕೋಸ್ಕರ ಪನಂದುಲ್ಲ. ಜೈ ಹಿಂದ್. ಯಾನ್ ಪಾತಿರುಡ ಯಾನ್ ಪಾತಿರುವ ಅದು ನೀರು ಬಾತಿರಲ್ಲ ಮಕ್ಕ ನೀರು ಬಾತಾರಲ್ಲ ಆಯ್ ಬಾತಿರಲ್ಲ ವೈದ್ಯ ಮಾರ ಓಡ ಬೋತೆಂದಿಜ್ಜಿ ಯಾನ್ ಎಂಜಿನ ಬಾತಿರ್ನು ವಾ ಯಾನ್ ಎಂಜಿನ ಬಾತಿರ್ನು ಈ ಬಾತಿರ್ಜೆ ಜೊಪ್ಪುಲ ಅಲ್ವಾ ಬಾತಿರ್ಲೇಜಿ ದಾದಾಂಡಲಂಜಿ ರಟ್ಟೆ ಸ್ವಚ್ಛತೆ ದಿವಸ ಇದು. ಓ ಎರಡ ಕಾಸುಂಡ? ಓ ಕಾಸುಂಡ ದಾಯಕಿ ಯಾನ್ ಆಯ ನನ್ ಪಾತೆರ ಉಡ್ಬಿಜೆ ದಯಮಂಡ ಆಗ ಮೂಜಿ ತಿಂಗಳದ ಸಂಬಳ ಕೊಡ್ತಿಜೆ ಇಕ್ಕಾಯ ಮಸೆ ಬಿಜೆ ಅತ್ತ ಅವೇಡು ಎಕರ್ ದಿಂಚ ಮಸೆ ಅದು ಇದು ನನ್ನ ಮರ್ಯಾದೆ ಪುಯ್. ಓ ಗಸ್ ಕೊರಡು ಬಕ್ಕ ಆವ ದಯಮಂಡ ಐಸಾ ಅದ ತಿಳಿಕೆ. ಚೊಂಬುದಲ್ಲಿಗೆ ಪಾತಿರ್ದಿನಂಚಿನ ನಮ್ಮ ಕೋದಂಡರಿಗೆ ಉಡಲ್ ದಿಂಜಿ ಸೊಲ್ಮೇಲ್ ಕೊರೊಂದು ನನ್ನೊಂಜಿ ಕುಡುಂಜಿ ಬಿನ್ನೆ ಗಿರಿಗಿಟ್ಟದಲ್ಲಿಗೆ ಪಾತಿರ್ನ ಗಿರಿಯ ಪಣ್ಣೆ ರಡ್ಡು ಪಾತ್ರ ಪಡೊಂದು ಬಂದು ಅರೆಗ್ ಕೇನೊಂದುಲ್ಲ ಜನಕುಲ್ ಲಕ್ಕೊಂದು ಪೋಂದುಲ್ಲೇರು ಬಾರಿ ಬೇಗ ಅವೇ ಪಾತೆರ್ಲೆ ಯಾನ್ ಪಾತಿರ್ವ ರಡ್ಡು ಪಾತೆರ್ಲೆ ಪಂಡಿಲಕ ಪಾತೆರ್ನಾಡ ಮೈಕ ಉಂಡು ಮೈಕ. ಓ ಓ ಓ ಮೈಕ ಮೈಕ ಆತುಂದು ದಾದ ಬಕ್ಕ ಕೊರಂಟವು ಮೈಕನಾ? ಬಗೆಂಜಿನ ಯಾನ್ ಮಾತ್ರ ಎಂದ ಎನ್ನದು ನಿಂಗು ಬೇಟಿತ್ತೆ ಯಾಕೆ ಮೈಕನ ಹಾ ಹಲೋ ಬರ್ಪೆ ಇನ್ನು 4 ಗಂಟೆ ಬರ್ಪೇನವ ನಿಗಂಟು ಬರ್ಪಿನ ಅಂದ್ಯ ಮೂಲು ಧ್ವಜಾರೋಹಣ ಆದ ಆಂಡು. ಹೊರ ಮನ್ಪಂದು ಕುಲ್ಲುನಿಲ್ಲ ಬರ್ಪೆ 4 ಗಂಟೆಗೆ ಅವ ಇಲ್ಲ ನಾನು ಬೇ ಪುಂಡಿ ಬೈತಂಡ ಅಣ್ಣ ಹಾ ಯಾನ್ ಪಾತಿರ್ವೆ ಸ್ವಚ್ಛತೆದ ಬಗ್ಗೆ ಮೇರ್ ಮಸ್ತ್ ಬಾತೀರಿ, ಮಸ್ತ್ ಕೊಜಲ್ತೀರಿ. ಕೆಲವು ಅರ್ಥ ಆಗ್ತದೆ, ಕೆಲವು ಅರ್ಥ ಒಂದಪ್ಪು ಅಡಲ ಒಂದು ಸುರುಕಾರ್ ಬಾತೀರಿ. ಆರ್ಲ ಸುರು, ಆರ್ಲ ಸುರು ಅಂಚಾದ ಸುರುಕಾದಿ ಅಂತ ಆದ ಮನ್ಪಿನ ಬಂಡ ಮೇರ್ ಹೆಚ್ಚಿನ ವಿಷಯ ಪಾತೀರಿ. ಕರೆಕ್ಟ್. ಸ್ವಚ್ಛತೆ ಪಂಡ ಇತ್ತೆ ನಮ್ಮ ಪ್ಲಾಟ್ ಕಟ್ಟುವ ಪ್ಲಾಟ್ ದಾದ ಮಲ್ಪೇರು ವೇಸ್ಟೇಜಿನ ವೈತಕ್ಕಂತ ಕಾರ್ಡ್ ಪೋನಾಗ ಒಂಜಿ ಮಾರ್ಗದ ನಡು ಟಾಂಕ್ ಇತ್ತನ ವೈತ್ ದಕ್ಕಿ. ಅವು ಇದ್ದೇ ತಮೇಲ್ದು ತಿರ್ತಬೂರು ಒಂದುಂಡು, ಅವು ಕೂಡ ಅವೇನು ಮತ್ತೆ ನಾಯಿ ಹೋಯ್ತು ಒಂದು ಅಂಚಾರ ಬಲ್ಲಿ ಪ್ಲಾಟ್ ಅವು. ನೇ ಓಯ್ ಓಯ್, ಅಲೆ ಕಲ್ದಕ್ಕುನೆ, ಅಲೆ ಕಲ್ದಕ್ಕುನೆ ಮಾರಿ ಸಂತೆ. ನಾಯಿ ಕೊರತೆ ನಾಯಿ ಕಲ್ದ. ಅತ್ತು ಮೂಲು ಈತು ಸೋಕದ ಭಾಷಣ ಒಂದುಂಡು, ಈ ನಾಲೆಗ್ ಭಾಷಲಜ್ಜಿ ವೃತ್ತಿಯಲ್ಲಿ. ನಾಯಿ ಕೊರತೆ ಕಲ್ದಕ್ಕಿನೆ ಅಂದ. ಅಂಚ ಪ್ಲಾಟ್ ಉಂತುವೇರು, ಆ ಕಾರ್ಡ್ ಬನಗು ಇದ್ದಾಕ್ವೇರು ಅಂಚಾರ ಬಲ್ಲಿ. ಅವು ನಾಯಿ ಹೋಯ್ತು ಬೊರ್ಚಾಂದಿನ ಕ್ರಿಮಿಗೆ ಊಟ ಪೂರ ಕೂಡ ಪುಟ್ಟು ಇದು ಅಲ್ಪ ಅಲ್ಪ ಸೀಕದನೇ ಸಂಗತಿ. ಐದು ದಾದ ಅನ್ಬಿಡು ಪ್ಲಾಟ್ ಅವ್ರದ್ದು ಪ್ಲಾಟ್ ದಕ್ಕಲು ಬನ್ನೋಡು ಎಂಕ್ಲೆ ಖಜಾವ್ ದಕ್ಕರೆ ಗುವೆಲ್ ತೋಡು. ಅವು ಗುವೆಲ್ ನಿಗಿಂಡ. ಕುಡಂಜಿ ಗುವೆಲ್ ತೋಡು. ಅವಳ ನಿಗಿಂಡ. ಕುಡಂಜಿ ತೋಡು. ಬಿಲ್ಡರ್ ನೊಂಜಿ ಪೋಪಿ ಕಾಲಾನೆ ಮಾ ಆಯ್ ಓಡೆ ಊಟ ಗುವೆಲ್ ತೋಡವು. ಪ್ಲಾಟ್ ಉಂತುದು ಮಿತ್ತು ಉಂತುದು ಒಯ್ತು ಗುವೆಲ್ ದಕ್ಕಿಲ್ಲ ಚೌಡಿಂಚ ಅಂಚಾಣತೆ ಬಕ. ಇತ್ತೆ ನಮ್ಮ ಮಾತಾ ಕೋಟಿಗ್ಲ ಪೋನಗ ದೀಪಾವಳಿಗೆ ಪ್ಲಾಟ್ ಜೋಕ್ಲೆ ಪಟಾಕಿ ಬಿಟ್ರೆಂಡ ಬೇತೆ ಬಿತ್ತಿಲ್ದು ಪಟಾಕಿ ಬಿಡ್ಪಿನಿ ತೂಪಿನಿ. ನಮ್ಮತ್ತೆ ನಿರಕರೆಟ್ ಜೈ ಉಂಡ ದಕ್ಕುವ ಮಲ ಪಟಾಕಿ ಬಿಡುಪ, ಇಷ್ಟು ಚಕ್ರ ಬಿಡುಪ, ನೆಲ ಚಕ್ರ ಬಿಡುಪ, ಮಲ ಪಟಾಕಿ ನೋಯ್ತು ಇಂಚ ದಕ್ಕುವ ದುರ್ಸು. ಏನೇ ದುರ್ಸು? ಅದೇ ಅದೇ ಅದೇ. ಆಯ್ ಆಯ್ ತಿಮ್ಮಿಲ್ಲ ತಿನ್ ಬಲೆ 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 ತಿಮ್ಮಿಲ್ಲ. ಕೆಲವರು ದುರ್ಸು ಬಿಡ್ಪೇರು ಇಂಚ ಯಾರ ಬಲ್ಲಿ. ನಮ್ಮ ಇಂಜಿನ ಬಂಡ ಜಾಲಿಡು ಒಂಜಿ ತುಳಸಿ ಕಟ್ಟೆ ಬೋಡು, ಜಾಲ್ಡು ಒಂಜಿ ಏರಿಯಾದ ಮಲ್ತದೆ ಐಕೊಂದು ತುಳಸಿ ಕಟ್ಟೆ ಬೋಡು. ದ್ಯಾಪಂಡಗ ತುಳಸಿ ಆರೋಗ್ಯ ಗೆಡ್ಡೆ ತುಳಸಿ. ಇತ್ತೆ ಒಂಜಿ ಫ್ಲಾಟ್ ತುಳಸಿ ಕಟ್ಟಿಜ್ಜಿನ ದಾನ ಪುಂಡಿಯೇ. ತುಳಸಿ ಕಟ್ಟಿಜ್ಜಿನ ತುಳಸಿ ದಗ ತುಳಸಿ ಬೋಡು ಎಲ್ಲ ಈರು ಸೈನಾಗ ಒಂಜಿ ಬಟ್ಟ ನೀರು ಬಿಟ್ರೆ ತುಳಸಿ ಬೋಡು. ಆ ದಾಸಬಾಲಾಟ ಬುಡ್ರಾಪು ಜತೆ. ದಾಸವಾಳ ಬುಡ್ರಾಪು. ಅವಲಂದು ತುಳಸಿ ಬೋಡು ಐಕು ತುಳಸಿ ಕಟ್ಟೆ ಬೋಡು. ಬೊಕೊಂಜಿ ಜೋಕ್ಲೆ ಪಟಾಕಿ ಬಿಟ್ರೆ ಗ್ರೌಂಡ್ ಬೋಡು. ಸ್ವಚ್ಛತೆಯನ್ನು ನಮ್ಮ ಕಾಪಾಡೋದು ಬೋಡು. ಅವನಿಗೆ ಫೋನ್ ಅನ್ ಫೋನ್ ಅನ್ ಸ್ವಚ್ಛತೆಯನ್ನು ಕಾಪಾಡೋದು ಹೇಗೆ ಕೊಂಚ ಕುಡುಜಿ ಏರ್ನ ಏರ್ನ. ಅಣ್ಣ. ಹಾ ಇಲ್ಲಾರ್ದ ಅಕ್ಕನ ಫೋನ್. ಏನ ಬಿಡದಿ ಕುಸುಮನ ಫೋನ್. ಅಂದ. ಗಾನ ಏನು ಮೂಲು ಫಂಕ್ಷನ್ ಉಲ್ಲ ಮೈಕೋಡ್ ಮಾತಾಡೋದಿಲ್ಲ ಗಾನ. ಓ ಮುಲ್ಲುತ್ತಿ ಕಾಲ್ದ ಉಣ್ಣಾಗ ಮುಳ್ಳು ಒಂಜಿ ಪುಂಡಿ ನುಪ್ಪು ನಿಂಗ್ ಅಂದ್ ಬಜಿಲ್ ನಿಂಗ್ ಪೊಡಿ ಬಜಿಲ್ ಪೋಯ್ಜಾ ಪರ್ಂದು ನಿಂಗ್ ಪೋಯ್ಜಾ. ಓ ದೇವರೇ ತೇಡದ ಮುಳ್ಳುಗೆ. ಪುಂಡಿ ನಿಂಗರಲ್ಲ ಪುಂಡಿ. ಹಲೋ ಪುಂಡಿ ನಿಂಗ್ ಪುಂಡಿ ನಿಂಗ್ ತೇಡದ ಮುಲ್ಲತ್ತ ಪುಂಡಿ ನಿಂಗ್. ಆರ್ಲ ಅಡಕ್ಕೆ ಪೋಪೆ ಮಿನಿಸ್ಟರ್ ಕೊಂಚ ಫೋನ್ ಬಂತು. ಅವು ತೇಡದ ಮುಳ್ಳು ತಿಕಾಲ್ತೀನಿ ಮಿನಿಸ್ಟರ್ ಕೊಂಚ ಫೋನ್. ಹಲೋ ಏನು ಹೊರಗಿದ್ದಾರ? ವ್ಯಾಪ್ತಿ ಪ್ರದೇಶದ ಹೊರಗಿದ್ದಾರ? ಅವರನ್ನು ಸ್ವಲ್ಪ ಒಳಗೆ ಬರ್ಲಿಕ್ಕೆ ಹೇಳ್ರಿ. ಓಯ್ ಒಳಗೆ ಬರ್ಲಿಕ್ಕೆ ಹೇಳಿ. ಆಗ ಕಂಪ್ಯೂಟರ್ ಎಂದು ಗೊತ್ತಿಜ ವ್ಯಾಪ್ತಿ ಪ್ರದೇಶ ಹೊರಗಿದ್ದಾರೆ ಬಂದ್ರೆ ಒಳಗೆ ಬನ್ನಿಗೆ. ಅಂಚಿನಕ್ಲೆ ನಾನು ಬೇಲೆ ದೀಪಿನ ಗೊತ್ತಾಡ. ಅಂದ. ಆರು ಉಲೈಲೆಪ್ಪುನ ಕಾರ್ಯಕ್ರಮ ಬೋತಿರಿಗೆ. ಆರು ಉಲೈಲೆಪ್ಪುನ ಕಾರ್ಯಕ್ರಮ ಬೋತಿರಿಗೆ ಬೊಜ್ಜೋಗು. ಪಗಲ್ಲೆಲ್ಲ ಏರ್ಲ ಉಲೈಲೆಪ್ಪೇರೆ ಇಂಚಿ ಸಾವಿ ಏನಕ್ಕೆಲ್ಲ ಸಾವುಗಿ ಸಾವಿ. ಇತ ವಿಷಯ ನಾನು ಓಲುಂತ ಇನ ಕಡು. ಕಡೀರೆ ಓಲ ಉಂತಾರ ಮಾರ ಇತ ಕುಲ ಸುರುವನ್. ಇತ ಯಾನೊಂದು ವಿಷಯ ಬಂದ್ಬಿರ್ ಪಂಡ ಪ್ರತಿ ಒಂಜೆಕ್ಲ ಒಂಜಿ ಶಕ್ತಿ ಉಂಡು. ಶಕ್ತಿ ಪಂಡದು ಈ ಪಂಡಿ ಬೇಟಿಗೆ ನಿಕುಲು ಎನ್ನಾರು Shakti traders, Shakti travels, Shakti cream parlour, Shakti ice cream, Shakti Nagar ನಾನ್ ಓಲತ್ ನಿಜವಾಯಿನ ಒಂಜಿ ಶಕ್ತಿ ಉಂಡು. ಇದು ಯಾನ್ ಪಂಡದಾನೆ ಯಾನ್ ಈತೆಲ್ಲ ಮೈಕೋಡ್ ಪಾತೇರ್ನು ಬಂಡದಾನೆ ಅವು ಮಾತೆರೆಗಳ ಕೇರ್ನು ಬಂಡದಾನೆ ಈರ್ ಮೂಲು ಈತ್ ಬರ್ತು ಕುಲ್ದಿನ ಬಂಡದಾನೆ ಮೇರು ಹೊತ್ತು ಗಡಿ ಗಡಿ ಈರೇನು ಮಸಿಪಿನ ಬಂಡದಾನೆ ನೆಕ್ ಮಾತೆಕ್ಲ ಒಂಜಿ ಶಕ್ತಿ ಉಂಡು ಗೊತ್ತಾಡತ್ತೆ. ಈತ ಸೂರ್ಯ ಪಂಡದಾನೆ ಚಂದ್ರೆ ಪಂಡದಾನೆ ಸೂರ್ಯಗೆ ಚಂದ್ರೆ ಅಡ್ಡ ಬರ್ಪಿನ ಬಂಡದಾನೆ ಚಂದ್ರಗೆ ಸೂರ್ಯ ಅಡ್ಡ ಬರ್ಪಿನ ಬಂಡದಾನೆ ಒಂದು ರಾಜಕೀಯ ಅಲ್ಪರ್ದೇ ಸುರಾತ್. ಅಂದು ಮಾರ ಅವಳು ಅಂದು ಅಲ್ಲ. ಬಾಂದೆ 4 ತಿಂಗಳಾಂಡು ಜೋಕುಲ್ಕೆ ಏನುವಾಗ ಎನ್ನ ಬೊಡಿದಿರ ಇಂದು ಏರು ಮಮ್ಮಿ ಅಂಕಲ್ ಎಂದು ಎಂಚ ಬೇಗ ಜಾಪರಾತ್ ಮರ್ಯಾದೆ ಪೋಣ. ಸಂಬಳ ಕೊರ್ದೆ ಸಂಬಳ ಸಂಬಳ ಅಂಚಾದುಪ್ಪನಾಗ ಯಾರು ಪನ್ಪಿನಿ ಮಾತೆರ್ಲ ಒವ್ವೇ ಒಂಜಿ ಕೆಲಸ ಮಲ್ಪುಂಡ ಒಂಜೆ ಮನಸ್ಸಿನ ಒಗ್ಗಟ್ಟಾದ ನಮ್ಮ ಮಾತೆರ್ಲ ಸೇರಿದು ಮಲ್ತಂದಾಂಡ ಇನಿ ನಮ್ಮ ಭಾರತ ಸ್ವಚ್ಛ ಭಾರತ ಇದೆ. ಆಡತ್ತೆ ಎನ್ನ ಭಾಷಣ ಮುಗಿನು. ಉದ್ಘಾಟನೆ. ಯಾವ ಅವಳು ಬಿದೆ ಕಾತೊಂದಿಪ್ಪೆ ಆಯ್ನಾದ್ ಬೇಗ ಬತ್ತಾರು ಬತ್ತಾರು. ಜೈ ಹಿಂದ್. ಅಪ್ಪ ಆನನ ಅಧ್ಯಕ್ಷ ಸ್ಥಾನ ವಹಿಸಿನ ಪೊರ್ಲುದ ರಡ್ಡು ಪಾತ್ರ ಪಾತ್ರ ಮನ್ನ ಗಿರ್ಗಿಟ್ ಗಿರಿಯಪ್ಪನಗ ಉಡು ಉಡಲ್ ಸೊಲ್ಮೇಲ್ ಕೊರೊಂದು ನನ್ನದ ಕಾರ್ಯಕ್ರಮ ಶೌಚಾಲಯ ಉದ್ಘಾಟನೆ. ಉದ್ಘಾಟನೆ ಶುರು ಮಾಡ್ಬೇಕು. ಕತ್ತೇರಿ ಕಣಬ ಬೇಗ ಕತ್ತೇರಿ. ಉಬ್ಬರ್ದ ತೇಡೆ ಕಡ್ಪೇರ ವಿದ್ಯಾರ್ಥಿನ ಮಾರಿ ಸಂತೆ ಕತ್ತೇರಿ ಜಬೆ ಅಣ್ಣ ಕತ್ತೇರಿ ನಾಡಿಯೆ ಅರ್ಜೆಂಟ್ ಕತ್ತಿಗಂತೀನಿ. ನಿನ್ನ ಪೆಲೆಕಾಯಿ ಕೂತು ಪೆರಗಂದಿದ್ದೀನ ಎಲ್ಲ ಪತ್ತೊಂದು ಬೈದಿದ್ದಲ್ಲ ಪೆಟ್ಟಿಗೆ ಬೈದಿಲ್ಲ ಕಂಚನ ಬತ್ತನ್ನಿ ಇಂಚ ನೀವಡು ಇಂಚ ಬರ್ಪುರ ರೀತಿ. ಆಯ್ಸಾ ಮೆರ್ನ ತರೆಟೊಂಜಿ ತಕ್ಕರೆ ದಿಲೆ ಚಕೆ ಅಣ್ಣ ವರ್ಚವೆ ಕತ್ತೆರಿಜ್ಜ ಕತ್ತೆರಿಜ್ಜಿ ಐನ್ ಕಟ್ ಮಾಡ್ಪ್ಲೆ ಶುರು ಮಾಡ್ಬೇಕಾ? ಎಂಚಿದೆ ಮಿಲಿಟರಿ ದಾಕುಲ ಇಂಚಿನ ಚಕ್ಕೆ ಈ ರೀತಿ ಕ್ಲಾಪ್ ಹಾಕ್ಲಿ. ಜ್ವರ ನಮ್ಮಲ್ಲಿ ಬರುತ್ತೀರ. ಕ್ಲಾಪ್ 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 ಕಟ್ಟು. ಓಡಿಗೆ ನಾನು ಕಟ್ಟು ಅನ್ಬುನಿ. Clap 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 clap. ನಾನು ಓಡಿ ಕಟ್ಟು ಅನ್ಬುನಿ ಕರ್ಮ ನಟ್ಟು ಅನ್ಬುನ ಆನ್ ಬಿಡ್ಲೆ. ನಾನು ಹಿಂಗೇಳಿ ಇರು ಉದ್ಘಾಟನೆ ನೀರು ಮಲ್ಪುಲೆ. ಇತ್ತ ಉದ್ಘಾಟನೆ ಮನ್ಪಡ ಯಾಕರ್ದಿಜ್ಜಿ ಬಂಜಿ ಸರಿ ಜೀವನ ಅಂದು ಮಾರ ಒಂಜಿ ರಟ್ಟಿ ದಿನ ಒಂಜಿ ಸರಿ ಇಜ್ಜಿ ಬೇಗ ಬೋಲೆ ಬಕ್ಯಾನ್ ಬಾರಿ ಬೇಗಲ ಬೈತೆ ಅಂದು ದಾಲ ಇಜ್ಜಿ. ಬೇಗ ಇದೆ ಇಂಚಿಲ ಉಲ್ಲ ಬೋದರ್ಪವ ಅವು ಉಲ್ಲ ಇದಿಲ್ಲ. ಅವು ಮನ್ನ ಕಾರ್ಯಕ್ರಮ ಅಡ್ಡ ಶೋಕ ಎಲ್ಲಿರುವೆ ಮನದ ಕಾಡುವ ಊರ್ವಶಿ ಹೊರನೆ ಮೂಲೆ ದೊರ್ತೀನಿ. ಸಂತೋಷ ಆಹಾ ಆಹಾ ಉಲ್ಲಾಸ ಓ ಓ ಓ ಓ. ಉದ್ಘಾಟನಾಂಡ ಜೀನಾ ಉದ್ಘಾಟನಾಂಡ ಸುರೂಟೆ ನಾನು ಉಲೆ ಕಾಡಪುರ್ದೆ ತಾಯಿ ನೆದುರ್ಲೆ ಪುಲೆ ಮಾರ್ರೆ ಕ್ಲಬ್ದ ಜಾವನೆ ಉಲ್ಲೆ ಉಲ್ಲೆ ಇಂಚೆ ಸಾವ್ಗೆ ನಾನು ಉದ್ಘಾಟನೆ ಉಲೆ ಕಾಡಪುರ್ದಿ. ನಾನು ಉಲಾಯ್ ಪೊಸ ತಂಡ ಸತ ಫಂಡ್ಯಾನ್ ಕುಸೀಟನ್ ಪದ್ಯ ಬಂಡ ತಂಡಸು ಕುಲ್ದೆ ಮಾರ್ರೆ ಮಾರಿ ಪದ್ಯ ಮುಗಿನ ಟ್ಯಾಪ್ ತಿರ್ಗೋ ನೀರುಂಡ ಮಾರ್ರೆ ಮಾರಿ ಸಂತೆಗೆ ಟ್ಯಾಪ್ ನೀರು ಜೀವಂಡ್ರ ಸಂಕಟ ನಂಬೆ ಬಣ್ಣ ಗ್ಯಾನ್ ಒಂಜಿ 90 ವಾಟ್ರ ಬಾರು ಬೋದು ಬತ್ತಿದೆ ಟಾಂಡಪ್ಪ ಇಂದು ಇತ್ತಿನ ಟಾಂಡಿ ಇಜಿ ನನ್ನ ಮಾನ ಬೋತು ಗೊತ್ತದೆ ಇದೇ ಅವು ಬುಡ್ಕ ಇಂಗ್ಲಿಷ್ ತಕ್ಕಲ್ ಪಕ್ಕಡತ್ ನೇನು ಹೊರವರ ಯೂಸ್ ಮನ್ಪುನಿ ಹೊರರ ನಮಕ್ಲ ಬೋಡಾಪುನಿ. ಅಣ್ಣ ಒಂಜಿ ತಪ್ಪು ಕೆಲಸ ಮಲ್ತಾರಣ್ಣ. ನನ್ನ ಎಂಗ್ಲು 10 ಶೌಚಾಲಯ ಮಲ್ದ ಐಟ್ ಒರ್ಂಬೇತ ಮಾತಾ ನೀರ್ದ ಕನೆಕ್ಷನ್ ಆತನು ಆಂಡ ಈರ್ಪು ಇನಿ ಅವೇ ನೀರ್ದ ಕನೆಕ್ಷನ್ ಆ ಒಂದಿನಕ್ಕೆ ಪೊಕ್ಕಿನಿ ಅವು ಈರ್ನ ಗ್ರಾಚಾರ ಒಂಜಿ ಗ್ರಾಚಾರ ಮತ್ತೆ ಅಂತ ಇದು ಸ್ವಚ್ಛ ಭಾರತ ಹೆಜ್ಜಿಲ ಹೆಜ್ಜಿಲ ಬಾಡಿ ಪಾತೇರ್ನು ಮನ್ಪುನಾನ ಬಲೆ ಲೆಕ್ಕೆ ಬನ್ಬಿನಿ ಲೆಕ್ಕೆ ಪನ್ಪಿನಿ ಒಂಜಿ ಜವನೇರು ಎಡ್ಡೆ ಕೆಲಸ ಮಲ್ಪುಂಡ ನಮ್ಮ ತೂದು ಕೋಂಗಿ ಕಟ್ಟುನತ್ತೆ ನಮ್ಮ ಆಯ್ನಾತ್ ನಮರ್ದಾಲ ಸಹಾಯ ಮಲ್ಪರ ಆಯ್ಜಿನಲ ನಮ್ಮ ಬೆರಿ ಸಹಾಯ ಮಲ್ಪುಡು ನಾಲು ಜಂತ ಎಡ್ಡೆ ವಿಷಯವನ್ನು ಪನೋಡು ಎಡ್ಡೆ ವಿಷಯ ಮಾತ್ರ ಪನೋಡು ನಮ್ಮ ಇತ್ತೆ ಸ್ವಚ್ಛತೆದ ಬಗ್ಗೆ ನಮ್ಮ ಇಲ್ಲಿಲ್ಲಡೆ ಕಜ ಕೊನೆರೆ ಗಾಡಿ ಬರ್ಪುಂಡು ಅಲ್ಪ ನಮ್ಮ ಅಕ್ಲಿಗ್ ನಮಲವಂತೆ ಸಹಾಯ ದುಪ್ಪುಡು ನಕಲಿಲ್ಲಡೆ ಬರ್ಪುಂಡು ಬಂದ ನಮ್ಮ ಉಲಾಯ್ ಕುಲ್ಲು ನತ್ತು ನಮ್ಮ ಏನು ಬರೀಟ್ ಕತ್ತು ಗಾಡಿ ಬನ್ನಗನೆ ಅಕುಲ್ ಕೊನಪೇರು ಮಾತ ಸಭ್ಯತೆ ನಮಲ್ಲ ದಿವೋಡು ನಮ್ಮ ಅಕ್ಲೇರ್ದೆ ಹಾಪುಂಡು ಮಾತ ಬಾರೋ ನಕಲ ಮಿತ್ತೆ ಪಾಡ್ನತ್ತು ಇತ್ತೆ ಈ ಜವನೇರೊಂಜಿ ತುಂಡು ಯುವಕರ ಸಂಘ 10 ಶೌಚಾಲಯ ಕಟ್ಟದಿನ ಬಣ್ಣಗ ಒಂದು ಬಾರಿ ಒಂಜಿ ಎಡ್ಡೆ ವಿಷಯ ನೆಕ್ ನಮ್ಮಂಚಿನ ಕುಲ್ ಕೊಂಗಿ ಕಟ್ಟುನತ್ತು ಬುರ್ಚಾದಿನ ಅನೌತು ಮಲ್ಪುನತ್ತು ನಮ್ಮಂಚಿನ ಕುಲ್ ಮಾತ ಸೇರ್ದು ಎಡ್ಡೆ ಮನಸ್ಸಿಡು ಒಗ್ಗಟ್ಟಾದು ನಮ್ಮ ಮಾತ ಒಟ್ಟಿಗೆ ಬಂದು ಎನ್ನದು ಮಲ್ತಂದಾಡ ನಮ್ಮ ಭಾರತ ಸ್ವಚ್ಛ ಭಾರತ ಒಂದೇ ಮಾತರಂ. ಅರುಣ್ ಸರ್, ಈರ್ನ ಒಂಜಿ ಮೋನೆ ಒಂಜಿ ಬಾರಿ ಪೊರ್ಲುದ ಮೋನೆ. ಐಟೊಂದು ತೆಲ್ಕೆ ಒಪ್ಪುಂಡು ಅವನು, ಇದನ್ನ ತುಂಡನೆ ತೆಲ್ಕೆ ಬರ್ಪುಂಡು. ಓಕೆ, ಬಾರಿ ಪೊರ್ಲಗಂಟದ ಒಂಜಿ ವಿಚಾರ. ನಮ್ಮ ಪ್ರಧಾನ ಮಂತ್ರಿಲ ಎನ್ನದುಪ್ಪಾಯರು ಈ ನಮ್ನ ಆಳವಾದ ನಮ್ಮ ಜನಕುಲ ಏನು ಚಿಂತನೆ ಮಲ್ಪೇರು ಅಂದ್ರೆ ನಾಯಿಗ್ಲ ಒಂಜಿ ಟಾಯ್ಲೆಟ್ ಕಟ್ಟವನಾತ್ ಸ್ವಚ್ಛ ಭಾರತ ಆತನಿತ್ತು ನಮ್ಮ ಇಂಡಿಯಾ. ಎನಿವೇಸ್, ನಮ್ಮ ತುಳುನಾಡದ ಪುದರ ಮಲ್ತಿನಂಚಿನ ಕಲಾವಿದನಕಲ್ನ ಮುಟ್ಟುಗುಲ್ಲೇರು ಅಂಡ್ ಅಕಲ್ನ ಪೊಲಬು ಬೊಡ್ಚಿ ಆಂಡಲ ದೆತ್ತೋನ್ಗ ನಮ್ಮ. Yes please sir. Dayanand, Sudhir, Arun Shetty and ಸುರುಕಾದೆ doctor Shivasharan ಶೆಟ್ಟಿ ದಾದ ಅವನ പേര് ಕೇನ್ಗಬಲೆ. Dayanand, welcome to the show. Thank you. ಈ ಇರ್ಬತ್ತದ್ದು ಈ ಸ್ಟೇಜ್ ಒಂಚೂರು ರೈಸ್ ರೈಸ್ ದಿತ್ತಂಡು ನನ್ನೆಲ್ಲ ಒಂಚೂರು ಜಾಸ್ತಿ ರೈಸ್. ಮಸ್ತ್ thanks Dayanand ಬತ್ತಿನೈಕ್. ಈರ್ನಂಚಿನ ಕಲಾವಿದರು ಬಂದಾಗ ನೆತ್ತ ನಮ್ಮ ಬಲೆ ತೆಲಿಪಾಲೆದ ನನ್ನೆಲ್ಲ ಸ್ಟೇಚರ್ ಮಿತ್ತು thanks ಬತ್ತಿನೈಕ್. ಪ್ರಸಾದ್, ಇರು ನೆಡ್ದುಂಬು ಬತ್ತಿತ್ತಾರ ಬಲೆ ತೆಲಿಪಾಲೆಗೆ? ಅಂದು ಸರ್. ಏರ್ನ ಟೀಮ್ ಮಾಡಿತ್ತಾರ? ಪಿಲಿಕೂರ್, ದಯಾನಂದ್ ಪಿಲಿಕೂರ್. ದಯಾನಂದ್. ದಯಾನಂದ್ ಪಿಲಿ. ಭಾರಿ ಶೋಕ್ ಆತಂದ ಟೋಟಲ್. ನಿಕಲ್ನ ಆ್ಯಕ್ಟಿಂಗ್ ಅರುಣ್ ಅವಾರ್ಡ್, ದಯಾನಂದ್ ಅವಾರ್ಡ್ ಭಾರಿ ಶೋಕ್ ಆತಂದ. ಫಸ್ಟ್ ಕ್ಲಾಸ್, ಫಸ್ಟ್ ಕ್ಲಾಸ್ ಆತಂದ. ಕಾನ್ಸೆಪ್ಟ್ ಸ್ವಚ್ಛ ಭಾರತ್ ಇತ್ತಂದೆ ನಡುಟು ಒಂತೆ ಸ್ಲೋ ಅಂಡ್ ಎಂಕುಲು ಯಾನ್ ಮೇ ಬಿ ಯಾನ್ ದಯಾನಂದನ್ ತೂದು ಒಂದು ಟೋಟಲ್ ಫುಲ್ ಕಾಮಿಡಿ ಉಪ್ಪುಂಡು ಎನ್ನಿತ್ತೆ. ಯಾನ್ ನಡುಟು ಒಂಚೂರು ಕಾಮಿಡಿ ಇತ್ತಜಿ. ಬೊಕ ಸುಧೀರ್ ಬತ್ತು ಪೋಯಿನ ವಾತ್ ಕ್ಯಾಚ್ ಆಯ್ಜಿ ದಯಾನಂದ್. ಅವು ಆತ್ ಪತ್ತುಜಿ, ಅವು ಅವು ಅರ್ಥಲ ಆಯ್ಜಿ, ದೆತೊನಿಯರ್ಲ ಆಯ್ಜಿ. ಮಾತ್ರ ಓವರ್ ಆಲ್ ಬ್ಯೂಟಿಫುಲ್ ದಯಾನಂದ್. ಫಸ್ಟ್ ರೌಂಡಿಗೆ too good and hats off. Thank you, thank you. ಅಂದ್ರೆ ವಿಜಯನಾಥ್ ವಿಠಲ್ ಶೆಟ್ರು. ನಮಸ್ಕಾರ. ನಮಸ್ಕಾರ ಸರ್. ಬಾರಿ ಮೋಕದ ನಮಸ್ಕಾರ ಎನ್ನ. ನಮಸ್ಕಾರ. ನಿಕುಲ್ ಸ್ಟೇಜ್ ಬೈದಿನ ಫಸ್ಟ್ ಟೈಮ್ ಬಲೆ ತಲುಪಲು ಬತ್ತು ನಿಂಗೆ ಬಸ್ ಖುಷಿ ಉಂಟು. Thank you. ಅಂಚನೆ ದೇವಸ್ಥಾನಗಳ ನಿಕುಲ್ ಫಸ್ಟ್ ಟೈಮ್ ಬೈದಿರ ಅವಳು ಬಾರಿ ಸೊಲ್ಮೇಲೆ. ದಯಾನಂದ್ ಸರ್, ಈ ರೋಜು ಮಲ್ಲ ಬಾಕಿದಕ್ಕುಲ್ಲ ಎಡ್ಡೆ ಕಲಾವಿದರು, ಈ ರೋಜು ಮಲ್ಲ ಕಲಾವಿದರು. ಈರ್ನ ಪರ್ಫಾರ್ಮೆನ್ಸ್ ಎಡ್ಡೆ ಅಪ್ಪಡ್ ಎಡ್ಡೆ ಪದಕುಲು. ಈ ಬತ್ತಿನನೇ ಈ ಸ್ಟೇಜಿಗೆ ಒಂಜಿ ಒಂಜಿ ಮಲ್ಲ ಪುದರಪ್ಪ. ಇದೆಂತೂದು ಬಾಕಿದಕ್ಕಲೆಲ್ಲ ಮುಖ್ಯ ಪನ್ನ ಇದೆಂತೂದು ಬಾಕಿದಕ್ಕುಲ್ಲ ಸ್ಟೇಜಿಗೆ ಇರೇನು ಬತ್ತ ಒಂಜಿ ಆ್ಯಕ್ಟ್ ಮನ್ಪುಡು ಒಂಜಿ ಅಕ್ಲೆ ಮನಸ್ಸಪ್ಪುಂಡು ಏಪಲ್ ನಮ್ಮ ಲೀಡರ್ ತೂದು. ಅಂಚ ನಿಕಲೇನು ನಿಖಿಲ್ ಬುಡ್ ಬತ್ತಿನ ಒಂಜಿ ಎಡ್ಡೆ ವಿಷಯ ನಮ್ಮ ಊರುಗು ನಮ್ಮ ತುಳುನಾಡಗು ಅವೊಂಜಿ ಪಂಡ್ರೆ ಮನಸ್ಸುಂಡು. ಅಂಚನೆ ನಿಕಲ್ನ ಆ್ಯಕ್ಟ್ಲ ಪನ್ನಗ ಯಾನ್ ಒಂಜಿ 80% ಮಾರ್ಕ್ಸ್ ಕೊರ್ಪೆ ನಿಕಲ್ನ ಆ್ಯಕ್ಟ್. ಪನ್ನಗ ನಿಕಲಿಗ ಆ್ಯಕ್ಟಿಂಗ್ ಬೊಕ ಡೈಲಾಗ್ ಡೆಲಿವರಿ ಬೊಕ ಪೂರ ಕಾನ್ಸೆಪ್ಟ್ ಪೂರ ಭಾರಿ ಲಾಯ್ಕ್ ಇತ್ತುಂಡು. ಒಂಚೂರು ಪಂಚಸ್ ಕಮ್ಮಿ ಉಂಡು, ಬಟ್ ಅವುಲ ದಾದ ಗೊತ್ತುಂಡೆ ಪನ್ನಗ ನಿಕುಲೊಂಜಿ ಮಲ್ಲ ಕಲಾವಿದ್ರ ನಲ್ಲ ನೆಟ್ ಮಸ್ತ್ ಆವಡೊಂದು ನಂಗೆ ಒಂಜಿ ಮನಸ್ಸು ಪುನಃ ಮೇಲ್ ಬತ್ತಂಡ ಸಚಿನ್ ತೆಂಡೂಲ್ಕರ್ ಬತ್ತಂಡ ನೂದು ಹಾಕಿರೆಂದು ಅವ್ನು ನೂದು 80 ಅಪ್ಪ ನಂಗೆ ಖುಷಿ ಆಪುಚಿ ಅಂಚೆ ಆತನು. ಸೊ ಎನ್ನ ಲೆಕ್ಕೊಟ್ಟು ಸರ್ ಕುಟಂಜಿ ಅರುಣ್ ಸರ್, ಈರ್ನ ಒಂಜಿ ಮೋನೆ ಒಂಜಿ ಬಾರಿ ಪೊರ್ಲುದ ಮೋನೆ. ಐಟೊಂದು ತೆಲ್ಕೆನೆ ಒಪ್ಪುಂಡು ಅವನು, ಇದನ್ನ ತುಂಡನೆ ತೆಲ್ಕೆ ಬರ್ಪುಂಡು. ಅಂಚೆ ಅದು ಓವರ್ ಆಲ್ ನಾಲ್ ಜನಲ ಬಾರಿ ಶೋಕುಡು ಆ್ಯಕ್ಟ್ ಮಲ್ದೇರು. ಬಾರಿ ಪೊರ್ಲುಡು ನಿಕಲ್ನ ಸ್ಕ್ರಿಪ್ಟ್ಲ ಆತುಂಡು. ನೆಕ್ಸ್ಟ್ ಲೈನ್ ಒಂಚೂರು ಪೋನಾಗ ನಿಕುಲು ನೆನಪಿದಿಲ್ಲೆ. ನಿಕುಲು ನಿಕುಲು ಒಂಜಿ ಒಂಜಿ ಎಕ್ಸಾಂಪಲ್ ಅದು ಬೇತೆ ಕಲಾವಿದರಕ್ಲೆಗ್ ಕೊರೋಡ್ ನಿಕುಲು. ಅಂಚೆ ಅದು ಒಂಚೂರು ಪಂಚಸ್ ಕಾನ್ಸಂಟ್ರೇಟ್ ಜಾಸ್ತಿ ಮಲ್ಪಲೆ ಮಾತ್ರ. ನಿಕುಲು ಬತ್ತಿನ ಮಸ್ತ್ ಹೃದಯ ಮಸ್ತ್ ಖುಷಿ ಆಪುಂಡು. Thank you very much sir and all the best. Thank you. ಬಾರಿ ಪೊರ್ಲ ಗಂಟದ ಒಂಜಿ ಪ್ರದರ್ಶನ ತೂಯರೆ. ಖಂಡಿತವಾದ್ಲ ಬಂಜಿ ಓಲೋಲು ಬೇನ ಒಂದು ಉಪ್ಪದ ಆಗಮನ ಅಂಚ ತಿಳಿದಾರ ನಿಕ್ಲೆ. ಖಂಡಿತವಾದ ನನ್ನ ದುಂಬುದ ಸಂಚಿಕೆಡೆ ನನಾದ ತೆಲಿಕೆ ನಿಕ್ಲೆಗೋಸ್ಕರ ಕಾತೊಂದುಂಡು. ಆಗಮಂಡಿ ಒಂಜಿ ವೇದಿಕೆ ದಿಕ್ಕು ನಂಚಿನ ತೆಲಿಕೆ ತೆಲಿಕೆ ಆ್ಯಂಡ್ ತೆಲಿಕೆ. ಸೊ ಇನಿತ ಈ ಒಂಜಿ ಸಂಚಿಕೆನ ಮುಗಿಪುನಗ ದುಂಬು ಸೊಲ್ಮೆ ಸಂದಾವನಂಚಿನ ಪೊರ್ತು Kane properties, A K builders and developers, citadel builders and developers, ಅಂಚನೆ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, ಅರುಣ ಮಸಾಲಾ, ಅಂಚನೆ Sun premium refined sunflower oil making ಮಾತಾ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದಾವೊಂದುಲ್ಲ. ನನ್ನ ದುಂಬುದ ಸಂಚಿಕೆಡು ಕುಡ ತೆಲ್ಪುಗ ಅರೆಮುಟ್ಟ ತೂವೊಂದು ಪ್ಲೇ ನಮ್ಮ ಟಿವಿ. ನಮಸ್ಕಾರ. What a comedy!